ಕತೆ ದೇವೆರ್. ಊರ್ದ ದೇವಲ್ಯನು ಗಿತ್ತದ ಪೊಸತ ಕಟ್ಟುನ ಕಜ್ಜೊ. ಗುರುವೆಲ ತಿಂಗೊಲ್ದಿಂಚಿ ಬೆನೊಂದುಲ್ಲೆ. ಇರ್ಲು ಪಗೆಲು ಪಡಿದಾಂತೆ ಲೋಕದ ಗೆವನನೇ ದಾಂತೆ. ನೆತ್ತೆರು ಬೆಗರಾದು ನೆಲಕು ಅರಿಯೊಂದುಂಡು. ಅಕೇರಿಗಿಲ ಲಕ್ಕುದುಂತುಡು ಪೊಸ ದೇಕಿದ ಒರ್ಲ ಐಸಿರೋದ ದೇವಲ್ಯು. ಉದಿಪನದ ದಿನ ಬಾರಿ ಗೌಜಿದ ಮೆರವಣಿಗೆಡು ಮಿತ್ತರ್ಮೆಗ್ ಬರೊಂದುಲ್ಲೆರು ಬೊಲ್ದು ದಿರೇಸಿದ ದಪ್ಪ ಚೈನು ಪಾಡ್ದಿನ ಮಲಮಲ್ಲ ಜನಕುಲು. ಉಂತುಂದು ತೂವೊಂದಿತ್ತಿನ ಗುರುವನು ಬರಿಕು ಪೋ ಪಂದು ಏರ ಪುರ್ತು ನೋಕಿಯರು. ಮೈ ಮಾಲಿಲೆಕಾದು ಪಿರವು ದಂಗಿನ ಗುರುವನು ರಡ್ಡು ಕೈಕುಲು ಆದೆರ್ತು ಪತ್ತನು. ಸರ್ತ ಉಂತುದು ಪಿರಮಗತ್ತು ತೂನಗ ಏರ್ಲಾ ಇಚ್ಚಿರು. ಅಂಡ ಆ ಪೊರ್ತುಡು ಗುರುವಗು ದೇವರು ತೋಜಿಯರು.